V4 ನ್ಯೂಸ್ ಬೊಕ್ಕ ಟಾಕೀಸ್ ಆಪ್ ಒಂಜಿ ಸ್ಪೆಷಲ್ ಕಾರ್ಯಕ್ರಮ ಮಲ್ಪೋಡು ಪನ್ಪಿನ ಉದ್ದೇಶಕ್ಕೆ ಬೋಡಾದು ಒಂಜಿ ಆಪ್ ಒಂಜಿ ಇಂಚ ತೊಚ್ಪೇರೆ ಸಾಧ್ಯತೆ ಉಂಡು ಅತ್ತ ನಮ್ಮ ಜನಕ್ಲೆ ನಾವು ಪತ್ತು ದಿಯರೆ ಸಾಧ್ಯ ಉಂಡು ಅಂತ ಪನ್ಪುನ ಒಂಜಿ ಎನ್ನರ ಸಾಧ್ಯತೆ ಆಯಾ ಸಂದರ್ಭ ತಕ್ಕ ನಮ್ಮ ಇಂಚ ಜನಕ್ಲೆ ಬೋರ್ಡು ಅಂಚ ಕೊರನೂರು ತುಳುತಾಕಲ್ ನಾನು ನಮ್ಮ ಸ್ವಂತ ಆ್ಯಪ್ ಅಂದಾಗ ಟಾಕೀಸ್ ಆ್ಯಪ್ ತುಳುನಾಡುಗು ಅನ್ವಯ ಆಪಿನ ಆ್ಯಪ್ ಬಂದ ಟಾಕೀಸ್ ಆ್ಯಪ್ ಒಂಜಿ ಸಾಮಾನ್ಯ ಒಂಜಿ ಕಲಾವಿದೆ ಅಪಗ ನವೀನನ್ನ ವೇದಿಕೆ ತೂದುಪ್ಪರು ಭೋಜನ ತೂದುಪ್ಪರು ಬಾಲ್ಯದ ಮೋನೆ ಸೇವಕ ಬಾಲ್ಯನೇ ಕೊರು ಬಾಲೆ ಸಿನಿಮಾ ಆ ಒಂದು ಫೋನಾಗ ಒಂಜಿ ಇಂಚ ಒಂದು ಸಕ್ಸಸ್ ಹಾಕೊಂಡು ಅಣ್ಣ ಥಿಯೇಟರ್ ಬತ್ತಿ ಪಕ್ಕ ಇಂಚ ನಿರೀಕ್ಷೆ ಮಂತದ್ದು ಪುನಃ ಬುಚ್ಚಿ ಖಾಲಿ ಕಲಾವಿದೆ ಅಭಿನಯ ಮಲ್ತಡೆ ಅವಜಿ ಕಲಾವಿದಾಗ ಅಂಚಿನ ಸ್ಫೂರ್ತಿ ಆಯ್ನ ಅಂಚಿನ ರೈಟರ್ ನಕಲ ಬೋಡು ಒಂಜಿ ಸಿಂಚಿನ ಸಿನಿಮಾ ಒಂಜಿ ರಿಸರ್ಚ್ ಮಲ್ಪುಗ ನಮ್ಮ ಜನಕ್ಕೆ ದೆತೊನ ರೆಜ್ಜ ತೂಕ ದೆತೊನ ನಕಲು ಒಳ್ಳೆ ಸೊ ಖಂಡಿತ ಒಂದೊಂದು ಎಂಕುಲ ಇಂಚಿನ ಆವಡು ಪಂಡದ ಎಂದ ನಲ್ಲ ಹತ್ತು ಪೂರ ಆಶೀರ್ವಾದ ಬೋರ್ಡ್ ನಂಗೆ ಫಲ ಮಾತೆಡ್ಲ ಮುಖ್ಯ ಯೋಗ ಬೋರ್ಡ್ ಹಿರಿಯರ್ನ ಮಿಮಿಕ್ರಿ ಮಲ್ಪದಕ್ಕೆ ನಾಚಿಗೆಟ್ಟೋನ ಅಯ್ಯೋ ಆರ್ಯಂಕಲ ಗುರುಕುಲ ಮಾರ್ರೆ ಆ ಶಾಲೆ ಏಪಲ್ ಅಂಚೆನೆ ಎప్పుడు ಅವಳು ಪುನಃ ವಿದ್ಯಾರ್ಥಿ ಅಂಚಲ್ಲಿ ಅಂತ ಓಡಾದು ಒಂಜಿ ಪೀಸ್ಫುಲ್ ಬನ್ಪೇನೆ ಪೀಸ್ ನಮ್ಮ ತುಳು ಚಿತ್ರರಂಗ ಗಿಟ್ಟ ಅರವಿಂದ್ ಬಡವ್ರನ್ನ ಅರ್ನೊಂಜಿ ಫನ್ನಿ ಕ್ಯಾರೆಕ್ಟರ್ ಬೇತೆ ಚೋಟನ ಬೇತೆ ಭೋಜರ್ನ ಬೇತೆ ಪ್ರಸನ್ನರ್ನ ಬೇತೆ ಸಂದೀಪ್ನ ಬೇತೆ ರಂಗಭೂಮಿದ ದಿಗ್ಗಜರನೊಟ್ಟಿಗೆ ಈ ಒಂಜಿ ಪಾತ್ರಕತೆ ಎನ್ನೊಟ್ಟಿಗೆ ಮಾತಾ ಕಲಾವಿದರಿಗೆ ಒಂಜಿ ಬೆನಿಯರೆ ಒಂಜಿ ಅವಕಾಶ ಬಂತು ಕೊರ್ಪುನ ಮಲ್ಲ ವೇದಿಕೆ ಬದುಕೇರೆ ಕೊರ್ಪುನ ವೇದಿಕೆ ಬಂಡ ಇತ್ತದ ಮಟ್ಟಿಗೆ ಟಾಕೀಸ್ ಆ್ಯಪ್ ಅಂತ ಪನೋದು